ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ವಾಸ್ತುಲು ಟಾಕ್ಸ್. ಸೊ ಇಂಥ ವಿಡಿಯೋ ದಾದಪ್ಪ ಅಂದಕ್ಕೆ ನನಗೆ ತಮ್ಮನಿರ್ತದೆ ಆಲ್ರೆಡಿ ಗೊತ್ತಾದಿಪ್ಪು ದಾದಪ್ಪ ಅಂದ ನಮ್ಮ ಮೋನ ಒಂಚು ಡಲ್ ತೋಜುಂಡ್ಲಿ ದಾದ ತಿನ್ಪಂಡ ಎನ್ನ ಕನ್ನಡ ಕೂಡ ಕುರಿ ಹತ್ತಂಡು ಮುಗಿಯದ ಅಧ್ಯಾಯ ಏಪತ್ತೊಂಡ್ಲ ತಿಂಗಳು ಬರೋಣ ಬರೋಂದಿಪ್ಪುಂಡು ತೂಲಿ ದಪ್ಪ ಆತನ ಮುಲ್ಪ ಎಂಕೆ ಏಪ ಮಾದ ಈವೆಂಟ್ ಇಪ್ಪುಂಡ ಅಪ್ಪಗನಿ ಬರ್ಪುನ ಕಣ್ಣು ಕುರಿ ಇದು ಬೇನೆತ್ತಂಡು ಇದು ಕುರಿ ಆಡು. ಸೊ ವಿಷಯದಾದಪ್ಪ ಅಂದಕೇಂಡ ಮ್ಯಾರೇಜ್ ಉಂಡು ಬೇಗಡ್ ಅಂಚಾದ ಜ್ಯುವೆಲ್ರಿ ಪರ್ಚೇಸ್ ಮಂದೆ ಮಸ್ತ್ ಎಕ್ಸೈಟೆಡ್ ಆಗಿತ್ತೆ. ಓದೇ ಪುಂದು ಅದೇ ಪುಂದು ಮಸ್ತ್ ಕನ್ಫ್ಯೂಷನ್ ಆಗಿತ್ತಂಡು ದೇಪಂಡ ಇದು ಪಿದೇರ್ದು ಮಾತ ಕಂತಂಡ ಚೂರು ಜಾಸ್ತಿ ಹಾಕೊಂಡು ಅಂಚಾದ ಏನು ತೂಕ ಉಲ್ಪಂಡ ವೆಬ್ಸೈಟ್ ಸರ್ಚ್ ಮಾಡ್ಬೇಕಪ್ಪ ಅಂತೂದು ಕನ ಇದೆ ತೂಕ ಅವು ಎಂಚುಂಡು ಪಂತು ಓಡಿಂಕ್ ನಿಖಿಲ್ ಪಲ್ಲೆ ಎಂಚುಂಡು ಪಂದಂದು ఒక ఏర్న మ్యారేజ్ దాది ఎంచిన పంతొమ్మిది సమ పనిపోయినా ನಾನು ಎನ್ನ ಮ್ಯಾರೇಜ್ ಹತ್ತು. ಸೊ ಜ್ಯುವೆಲ್ರಿ ಫಸ್ಟ್ ನಿಲ್ಲಿಗೆ ಅಂತ ತೋಚ್ಪಾವೆ ಮಸ್ತ್ ಆಸೆ ಇತ್ತು ನಿಂಚಿನಂತ ನೋಡು ಪಂದು. ಸೊ ದಿನ ಬತ್ತಂಡು ಫೈನಲಿ ಮಾದ ಫೇವ್ರೇಟ್ ಫೋಟೋ ತೆತ್ತೊಂದು ಮಾತ ವ್ಯೂ ಅಂತ ಯಾನು ಸ್ಕ್ರೀನ್ಶಾಟ್ ಮಂದತ್ತೊಂದು ಗೂಗಲ್ ಮಾತ ತೂನಾಗ. ಸೊ ಫೈನಲಿ ಪರ್ಚೇಸ್ ಮಂದೆ ಇತ್ತೇನು ಸೊ ಇಲ್ಲಿ ತೋಚ್ಪಾವೆ. ಸೊ ಒಂದು ಜ್ಯುವೆಲ್ರಿ ನನಗೆ ಏತಾತಂಡು ದಾದ ಮಾತ ಪನ್ಪೇನೆ ಹಿಂಗೆ ಮಸ್ತ್ ಇಷ್ಟ ಅಂಡು ಮಸ್ತ್ ಪಂಡ ಮಸ್ತ್ ಕ್ಯೂಟ್ ಉಂಡು. ಲೈಕ್ ನಿಕ್ಲಿಗೆ ಇಕ್ಲ ವೇರ್ ಮನ್ಪೊಲಿ ಟ್ರೆಡಿಷ್ನಲ್ಗಂತೂ ಸೆಟ್ ತೋಜುಂಡು ಪಾಡು ವೇರ್ ಮನ್ ತೋಚ್ಪಾಯಿರ್ಲಿ ನೆತ್ತೊಟ್ಟಿ ಕೊಡೊಂದ್ಸಲ ಪರ್ಚೇಸ್ ಮಂದು ತೋಚ್ಪಾವೆ. ಒಂದು ಸ್ಮಾಲ್ಡ್ ಬರ್ಪುಂಡು ಜೊತೆ ನೆಕ್ ಸೆಟ್ ತೋಜುಂಡು ನಿಕ್ಲೆಗ್ ಅವು ಸಾರಿಗೆ ಮಾತ್ರ ಸೂಪ್ ತೋಜುಂಡು ಕುಡೊಂಜಿ ಉಂಡು ನೆಟ್ಟೊಟ್ಟಿಗೆ. ಸೊ ಇನ್ನೇನ ಜ್ಯುವೆಲ್ರಿ ಕಲೆಕ್ಷನ್ ತೋಚ್ಪವನೇ ಪನೊಲಿ. ಸೊ ಕುಡೊಂಜಿ ಒಂದು ಮಲ್ಲ ಚೈನ್ ಇದೆ ಪಾತೆನಕ್ಕೆ ಎಂಡಿಪೇನೆ ಮೆಗ್ಗೆವು ಒಂದು ಮಲ್ಲ ಚೈನ್ ಹಿಂಗೆ ಮಸ್ತ್ ಇಷ್ಟ ಆಯ್ತು ಬೀಡ್ಸ್ ಮಾತ ಏದು ಕೂಡ ಆಟಿಗೆ ಸೆಟ್ ಮಾಡ್ಬೋದು ನಿಕಲ್. ಸೊ ತೂಲೆ ಇಂಚ ಬರ್ಕೊಂಡು ಇದು ಈ ಡ್ರೆಸ್ಸಿಗೆ ಬಿಲ್ಕುಲ್ ಸೂಟ್ ಆವಂದು ಸಾರಿಗೆ ಮಾತ್ರ ಸೂಟ್ ಹಾಕೊಂಡು ಮತ್ತು ಒಟ್ಟಿಗೆ ಇವನ್ ಇಯರಿಂಗ್ಲ ಇತ್ತಡು ನೆತ್ತೊಟ್ಟಿಗೆ ಇಯರಿಂಗ್ಲ ಬರ್ಕೊಂಡು. ಸೊ ದಿಸ್ ಇಸ್ ದ ಕ್ಯೂಟ್ ಲಿಟಲ್ ಇಯರಿಂಗ್. ತೋಚನಕ ದೀಕ ಇಯರಿಂಗ್ಲ ದೀಕ ಐದೆ ಬಿಟ್ಟು ನೆಕ್ ಗೌರವ ಮಲಕ ತೋಜೊಂದುಂಡು. ಸೊ ತೂವಲಿ ಇವನ್ನೆಲ್ಲ ಉದ್ದ ಮನ್ಪೊಲಿ ಅಂತ ಕುದ್ದೆ ಮಂದೆ ಮಸ್ತ್ ಶೋಕು ಡಿಸೈನ್ ಎತ್ತ ಮಸ್ತ್ ಶೋಕು ಉಂಡು ತೂವಲಿ ಕ್ಯೂಟ್ ಉಂಡು. ಬೀಡ್ಸ್ ದ ವರ್ಕ್ಸ್ ಮಾತ ತೂಲೆ ಕ್ಲಿಯರ್ ಉಂಡು ಒಂಜಿ ಡ್ಯಾಮೇಜ್ ಎಂಚಿನಲ್ಲಿಜ್ಜಿ ಹಿಂಗೆ ಮಸ್ತ್ ಲೈಕ್ ಅಂಡ್ ಈ ಒಂದು ಲಂಚೇನೆ ಮಸ್ತ್ ಲೈಕ್ ಅಂಡ್ ಇಂಕ್ ಇಯರಿಂಗ್ಸ್ ಸೂಪರ್ಬ್. ಅಂದು ಓಲ್ ಪರ್ಚೇಸ್ ಮಾಡ್ತೀನಿ ಬಂದಕ್ಕೆಂಡ ಯಾರು ಮೀಶೋಡ್ ಪರ್ಚೇಸ್ ಮಾಡ್ತೀನಿ ನಿಕ್ 700 rupees ಆತಂಡು ಆತೆ. ಬಟ್ ಬೆಸ್ಟ್ 700 rupees ಕೊಡ್ನೆಲ್ಲ ಮಲ್ಲ ಹೆಚ್ಚಿದೆ ಪಂಡ ಇದೇ ರೆಂಟಿಗೆ ಮಾತ್ರ ಕೆಲವರು ಜಾಸ್ತಿ ಇಪ್ಪುಂಡು. ಲೈಕ್ ಒಂದು ನಿಕ್ಲವ್ರು ಒಂದು 7 ರೂಪಾಯಿ ಕೊಡ್ತೈತೆ ಒಂದು ದೀಂಡ ಇಲ್ಲಾಗ ಏಪಲ ದಾದ ಫಂಕ್ಷನ್ ಪಾಡಿಲ್ಲ ರೈಸ್ನ ಗಡಿ ರೆಂಟ್ ಹಿಡ್ಕೊಂಡು ನೋಡಕ್ಕೆ ಲೈಕ್ 1000 ಲಾಕ ದಿ ಓಡಾಪು ಅಂಚ ಮಾತ್ರ ಇಪ್ಪುಂಡು. ಸೊ ಇಂಚದ ಎತ್ತಿಂದ ರಗಾಲ ಇಜ್ಜಿ ನಮ್ಮಕ್ಕೆ ಏಪ ಕೂಡ ಅದಾಗ ಪಾಡೋಲಿ ಫೋಟೋ ತೆಪ್ಪನಾಗ ಪಾಡೋಲಿ ರೀಲ್ಸ್ ಮನ್ಪುನಾಗ ಪಾಡೋಲಿ. ಸೊ ಇದು ಚೈನ್ ಬರ್ಪುಂಡು ಪೊರ್ಲುಂಡು ಮಸ್ತ್ ಇಂಚಿನೊಂಜಿ ಬಂಗಾರದ ದೆಪ್ಪರೆ ದೇವರ ಇಂಚಿನೊಂಜಿ ಎತ್ತವಡು. ಸೊ ಕುಡಜಿ ಟಿಕ್ ಆತ.
ಸೊ ನಿಕ್ಲಿಗೊಂದು ಬೋರ್ಡು ಬಂದಿತ್ತಂಡ ಇಂಕ ಲಿಂಕ್ ಬಂದು ಕಮೆಂಟ್ ಮನ್ಪ್ಲೆ ಯಾನಿಕ್ಲಿಗೆ ಲಿಂಕ್ ಕೊಡ್ಪೆ ಮಸ್ತ್ ಇಷ್ಟ ಇಂಕ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಕೆಲವೊಂದು ತೋಚ್ಪಾಯ್ತು ಅಂತ ಮಾತ ಲಿಂಕ್ ನಿಕ್ಲಿಗೆ ಕೊಟ್ಟೆ ಮದಿಮೇರ್ನ ಪಂದಿಕ್ಲೆ ಪಂತಿಸತ್ತೆ ಯಾನು ಮದಿಮೆಯರ್ನ ಪಂದಿಕೆಂಡ ಎಂಕ್ಲ ಡ್ರಾಮಾ ಟೀಮ್ದ ಅಣ್ಣನ ಮದಿಮೆ ಅಂಚನೆ ನನ್ನ ಫ್ರೆಂಡ್ನ ಮದಿಮೆಲ್ಲ ಉಂಡು ಜನವರಿಡ್ ಸೊ ಮಸ್ತ್ ಗಮ್ಮತ್ತು ಜನವರಿ ಸರಿ ಬ್ಯುಸಿ ಉಳ್ಳೆ ಫುಲ್ ಜನವರಿ ಬ್ಯುಸಿ ಆಗ್ತದೆ ಶೆಡ್ಯೂಲ್ ಅನ್ನ ಅಂಚೆನೆ ಮದಿಮೆದ ಹಲ್ದಿದ ವ್ಲಾಗ್ ಮೆಹಂದಿದ ವ್ಲಾಗ್ ಮದ್ಮೆದ ವ್ಲಾಗ್ ತಮ್ಮನದ ವ್ಲಾಗ್ ಮಾತ ಬರ್ಪುಡು ನನ್ನ ಮದಿಮೆದ ಸೀಸನ್ನೇ ವ್ಲಾಗ್ ನಂಬಿಟ್ಟು ಶಾಪಿಂಗ್ ಮತ್ತು ಪೋನಾಗಲ್ಲ ಪಾಡುವೆ ನಿಕ್ಲೆಗೆ ಸೊ ನಿಕ್ಲೆಗೆ ಬೊಕೊಂಜಿ ಐಟಮ್ಸ್ ತೋಚ್ಪಾರುಂಡು ದಾದ ಪನ್ಪೆ ಒಂದು ಕುಡೊಂಜಿ ಅಂತ ಅರ್ಪಾದಿನ ಎಂಕೊಂದು ವೇರ್ ಮನ್ಪೆರೆ ಮರತು ಪೋದಿತ್ತಂಡು ಮಸ್ತ್ ಪಂಡ ದೇವರೇ ಪಂಡ್ರೆ ಸಾಧ್ಯ ಇಜ್ಜಿ ಆತ ಇಷ್ಟ ಆಣಿಂಕ್ ನೀಕ್ ಏತು ಕೊಡ್ತೆ ಗೊತ್ತುಂಡ ಖಾಲಿ 200 ರೂಪಾಯಿ ಕೊಡ್ತೀನಿ ನಾನು ಸಾರಿ ಮಾತ ಪಾಡ್ನಗುಂಡದೆ ಎಂದು ಒಂಜಿ ಮಾಲೆ ಪಾಡುಂಡ ಯಾವು ಸೂಪರ್ ತೋಚುಂಡು ಅತ್ತಡಿಗೆ ಕಿನ್ನಿ ಕೆಬಿತಲ ಉಂಡು ಹೆಂಗೆ ಮಸ್ತ್ ಇಷ್ಟ ಅಂಡಿ ಈ ಮಾಲೆ ಯಾಂದೇನು ಅವು ಚೂರು ಡ್ಯಾಮೇಜ್ ತಿನ್ಪಂದು ನಾನು ರಿಟರ್ನ್ ಪಾಡ್ದಿತ್ತೆ ಯಾನ್ ಕೂಡ ತರ್ಪ ಅದಕ್ಕೆ ನಿಕ್ಲೆ ಪಾಡ್ ತೋಚ್ಬ ನಿಕ್ಲೆ ಬೋರ್ಡ್ ಪಂದಿತ್ತಿನ ಲಿಂಕ್ ಬಂದು ಕಮೆಂಟ್ ಮಾಡಲಿ ಅದಾದ ಪಂಡ ಕೋಡೊಂಜಿ ಈವೆಂಟಿಗೆ ಪೋದಿತ್ತೆ ಯಾನ್ ನಿನ್ನ ಕುಜಲ್ ಫುಲ್ ತಲಕತ್ತ ನನ್ನ ಕಂಡೀಷನಿಂಗ್ ಮನ್ಬಿಡಾತ್ತೆ ದಾದ ಪಂಡ ಕೋಡೊಂಜಿ ಈವೆಂಟಿಗೆ ಪೋದಿತ್ತೆ ಕೇರಳ ಇಂಕ ಈವೆಂಟ್ ಇತ್ತಂಡು ಅವ್ಲು ಇಂಕೊಂಜಿ ಗಿಫ್ಟ್ ಕೊಡ್ತೀರ ದಾದಪ್ಪ ನಿಕ್ಲೆ ತೂವೋಡ ಟಂಟಡಾಯ್ ಕೃಷ್ಣನ ಮೂರ್ತಿ ಕೊಡ್ತೇರು ಉದ್ದ ಉಂಟು ಲೈಫ್ ಮಗ ಉಂಡು ಎಂಕ್ ಮಸ್ತ್ ಲೈಕಾಂಡು ಆ್ಯಂಡ್ ಯೂಶ್ವಲಿ ಕೃಷ್ಣನ ಭಕ್ತದ ಅಲ್ಲ ಅನ್ಸತ್ತು ದೇವರಿಗೆ ಮಾತು ಒಂದ್ಸೇಲಕ ಮಾತು ದೇವರಿಗೆಲ್ಲ ಕೈ ಮುಗಿಪಾಯನ ಆಂಡ ಅದನ್ನು ತುಯ್ಬೋಕೊಂಜಿ ಎತ್ತು ತೂಕ ತೂಕ ಅಂತ ಆತು ಕ್ಯೂಟ್ ಉಂಡು ತೂಲೆಗೆ ಮಸ್ತ್ ಕ್ಯೂಟ್ ಉಂಡು ನಾನು ಈ ತಂಡ ಕೃಷ್ಣನ ಮೂರ್ತಿ ಕೈಟು ಪತ್ತದಿಜ್ಜಂಡು ಮಸ್ತ್ ಪಣೆನ ಲೈಫ್ ಹಿಡ್ತಿದ್ದನ್ನ ಏನ್ಸ್ ಗಿಫ್ಟಡ್ ದಿಸ್ ಇಸ್ ದ ಬೆಸ್ಟ್ ಒನ್ ಪನ್ಪನಲ್ಲಿ ಏನ ಕೈಗೆ ದೇವರೇ ಬತ್ತಿಲ್ಲ ಕಾತುಂಡು ಏನ ಕೈಟ್ ದೂರ ತಿರ್ತುಬುಂಡು ಗೊತ್ತಾನೆ ತಿರ್ತುಬುಡಿ ಚಪಾತಿ ಬೊಕ್ಕ ಒಂದು ಇಂಚಾಂಡ್ ಅಪಗಿಡಿ ತಾಗುಂಡು ಇಂಕ್ ಮೂರು ತಾಗುಂಡು ಹಿಂಗೆ ಕಂಡು ಇನ್ನು ತಿರ್ತುಪಾಡಿನಿಕ್ ಕೃಷ್ಣ ಹಿಂಗೆ ಹಾಕಿನಿ ಪನ್ನಾಡು ಅದಕ್ಕೆ ಸೊ ಮಸ್ತ್ ಇಷ್ಟ ಇಂಕ್ ಇಂಚಿನ 11 ಬಂದಾಪು ಕ್ಯೂಟ್ ಉಂಡತೆ ಸೊ ಅದಕ್ಕೆ ತೂ ಅಂತಂಡ ಥ್ಯಾಂಕ್ ಯು ಸೋ ಮಚ್ ಅವಿನಾಶ್ ಆ್ಯಂಡ್ ಫ್ಯಾಮಿಲಿ ಮಸ್ತ್ ಇಷ್ಟ ಇಂಕ್ ನಿನ್ನ ಚೋಕು ಗಟ್ಟಿಯೋಡಿಂಕ್ ಬಾಳೆ ಬತ್ತಿಲಾಗ ಹಾಪುಂಡಿಂಕ್ ನೀವು ಬತ್ತಿನಾಗ ಎಸ್ ಕ್ಯೂಟ್ ಉಂಟು ಅಂಚ ದಕ್ಕ ಇನ್ನಿತ ಇವೆಂಟ್ ಉಂಡು ಮೇರಿ ಹಿಲ್ಲು ತುಕ ವ್ಲಾಗ್ ಮನ್ಪರಾಣ ಮನ್ಪುಗ ದಾದಾಪು ನನ್ಗೆ ಗೊತ್ತು ಜಂಕಲ ದಪ್ಪ ಅಂಚು ದಾದ ಗೊತ್ತು ಎಂಕಿಂಚಿನ ಸೀಕ್ ಮುಗಿಯರಿಜಿ ಎಪ್ಪತ್ತುಂಡಲ ಅಂಚ ನಾ ದೇವರ ಬಗ್ಗೆ ಹೋಗೋಣ ಮತ್ತು ಸಮಾವಡ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಗ್ರೋ ಆವಡ್ ಅಂಚ ಸೊ ಎಸ್ ನನ್ನ ಎಲ್ಲದ ಬ್ಲಾಗ್ ತಿಕ್ಕ ನಮ್ಮ ನಿಕ್ಲಿಗೆ ಲಿಂಕ್ ಬೋರ್ಡ್ ಇತ್ತು ನಪ್ಪ ಅಲ್ಲೇ ನಿಕ್ಲಿಗೆ ಅನ್ಕೊರ್ಪೆ ಸ್ಟಾರ್ಟ್ ಟೇಕೆ ಬಾಬಾ ಸಿಯಾ ತಿಕ್ಕ ನನ್ನ ಎಲ್ಲದ ಬ್ಲಾಗ್ ಇಟ್ಟು